ಹಾಂ ಅದೇ ಬಿಡೋಣ. ಈ ರೆಡ್ ಪ್ಯಾಂಟ್ಲ ರೆಡ್ಲ ಶರ್ಟ್ಲ ಬೋಡಿತ್ತು. ಓ ಹೌದು ಬೆಲೆ ತುಲಿ ಇರ್ಕೊರ್ಲಿ ಇರು ಹೋಗ್ಕೊಂಡಲ್ಲ ಓಕೆ. ದೇ ಓನಾ ಇದಾವ ಅವು ಬರ್ಚಣ್ಣ ಬ್ಯಾತ ತುಲಿ ಬೇತೆ ದೇ ಇಂದವ ತಿಂಡಿ ಅವು ಬರ್ಚಿ ಬಂದ ಈ ಬ್ಯಾತ ಬ್ಯಾತ ಮಿತ್ತು ತುಲಿ. ನಾನು ಬೇತಿದ್ದು ಯಬ್ಬಾ ಮುಂದಿಯೇರು ಮಾರೆ ಪನೋರ್ಚಣ್ಣ ಪ್ಲೀಸ್ ದಾನಿ ದಾಲ ರೆಸ್ಪಾನ್ಸ್ ಇಜ್ಜಿ ಏರು ಅವ ಎನ್ನ ಫ್ರೆಂಡ್ ಒಂದು ಕಾಸು ಕೊರ್ರಿ ಇತ್ತು. ಹಾಂ ದೇ ದೇತ ಏತಾಂಡ 3000 ತೀರ್ನು ದಾಬುಂಡು 3000 ಕೊರ್ಲಿ ಸರಿ ಏನು ಫೋನ್ ಪೇ ಮಲ್ಪೆ ಹೈಕ ಒಂದು ಪಡ್ಚ ಅವು ಬ್ಲಾಕ್ ಆತು ಅವು ಬ್ಲಾಕ್ ಆತುಂಡು ನಂಬರ್ ಬರು 9483 78 542 ಮಲ್ತಾರ 3000 ತೀರ್ನುದಿಲ್ಲ ಮಲ್ತೆ. ಹಾಂ ಬರ್ತೇನೆ ಹೌದ ನನಗೆ ಬರ್ತಾರೆ ಹೋದಲೆ ನಾನು ಅವರ ಬಲೆ ದೇ ಒಂದು ಸೊನ್ ಪರ್ಪಾಯಿ ಕೋಕುಂಡ ಕೋಕು ಕೋಕುಂಡು ಹಾಂ ಒಂಜಿ ಕೊರ್ಲೆ ದೇ ಏತಾನ್ 20 ರೂಪಾಯಿ. ಓ ಸುಂಟ್ಲಿ ಹಾಂ ಇಡಬಲ್ಲ ದಾದ ಕೋಕು 20 ರೂಪಾಯಿ 10 ರೂಪಾಯಿ ಕೊಡ್ತು ಪೋಂದುಲಾರ ಏನ ಮಂಗವಲ್ಪಾರ ಟೋಟಲ್ ಏತಾನ್ ಟೋಟಲ್ ಐಕ್ ಸೊನ್ಪ ಇಂದಕ್ಕೆ ಇರುವ 110 110 ಉಂಡದ ಉಂಡದೆ ಸರಿ ಸರಿ ಉಂಡಲ್ಲ ಏ ದಾದ ಒಂದುಂಡು ಅತು ಮುಲ್ಪ ದಾದ ಒಂದುಂಡು ಉಂಡು ದಾದಂಡ್ರಿ ಅತು ಮಾತೆರ್ಲ ಸಾವೇ ಇಜ್ಜಂದಿಲಕ್ಕ ಯಾನೇ ಮಲ್ಲ ಪಂದು ತಿರ್ಗೊಂದುಲ್ಲೇರು. ಕೆಲವು ಜನ ಧರ್ಮ ಬಂದು ಗಲಾಟೆ ಮಲ್ತೊಂದುಲ್ಲೇರು ಐಟ್ ಕೆಲವು ಜನ ಉಲ್ಲೇರು ದೇವರ ಅಕ್ಲೆಗೆ ಸಯ್ಯರ್ನೇ ಇಜ್ಜಿ ಬಂದು ಅಗ್ರಿಮೆಂಟ್ ಸೈನ್ ಪಾರ್ದು ಕೊರ್ಲೆಕ್ಕ ಕಾಸು ರಾಸಿ ಮಂತದು ಅಟ್ಟಿ ದೀಪನೈಟೇ ಉಲ್ಲೇರು. ಕಾಸು ಏರೆಗೆ ಇತ್ತಿನಾತು ದಿನ ನಮ್ಮ ಎಡ್ಡೆಡು ಉಪ್ಪೋಡು ತೂಯರತ್ತ ಎಲ್ಲಿ ಪ್ರಾಯಡ್ಲ ಇತ್ತ ಹಾರ್ಟ್ ಅಟ್ಯಾಕ್ ಬರ್ತದೆ ಸೈಯೊಂದುಲ್ಲೇರು. ಕಾಸು ಮಲ್ತು ದಾಲ ಯಾರಿಜ್ಜಿ ಇತ್ತಿನಾತು ದಿನ 4 ಜನತ ಬಾಯಡಿ ಎಡ್ಡೆ ಕೇಣೋಡು ಆತೆ ಉಪ್ಪುನಿ ನಿಕ್ಕಿತ ದಾದ ಬೋಡು ನಿಕ್ಕಿತ ದಾದ ಬೋಡು ಒಂಜಿ 10 ರೂಪಾಯಿ ಇತ್ತನ ಒಂದು ಚಾ ಬರ್ರೆ ಒಂದು ಅಲ್ಪದ ಸಮೋಸಲ ಎಡ್ಡೆ ಪುಂಡಿ ಅಲ್ಪದ ಸಮೋಸಲ ಎಡ್ಡೆ ಪುಂಡಿ ಒಂಜಿ ನಾನೊಂಜಿ 10 ರೂಪಾಯಿ ಇತ್ತನ ಗೋರು ದಾಲಚಿ ಏತಾಂಡಿ ಇರ್ನ ಆಯ್ರ ಒಂದ್ಸಾರ ಅಂಡ್ ಅಂಡ ಮುಲ್ಪ ಇನಿ 50% ಡಿಸ್ಕೌಂಟ್ ನಡ್ತದುಂಡು ಪೊರ್ಲು ದಾನ್ಲೆಗೆ ಮಾತ್ರ ಅಂದ ವಾ ಎಡ್ಡೆ ಆಫರ್ ಮಾರ್ರೆ ಇಂದೆ ಐನದು ಇಜ್ಜಿ ಅವು ಇರೆಗಿಜ್ಜಿ ಇರೆಗೊಂದ್ಸಾರಾಣೆ ಏಚಿ ನಾದಂಡ್ರಿ ಅತ್ಯ ಯಾನಿತ್ತೆ ಬಣ್ಣಗ ರೋಡ್ ಸೈಡ್ ಒಂಜಿ ಕುಕ್ಕುದ ಅಂಗಡಿ ತೂಯ ಅಲ್ಪ ಒಂಜಿ ಕಡೆಟ್ಟು ಕುಕ್ಕುನು ಸೋಕುಡ ಅಟ್ಟಿದಿ ದಿತ್ತೇರು ಬೊಕ್ಕೊಂಜಿ ಕಡೆಟ್ಟು ಫುಲ್ಲು ರಾಸಿ ಪಾರ್ದಿತ್ತೇರು ಸೋಕುಡ ಅಟ್ಟಿದಿ ದಿತ್ತೇರತ್ತ ಅಲ್ಪ ಬೋರ್ಡು ಕೆಜಿಗೆ 100 ರೂಪಾಯಿ ಪಾರ್ದಿತ್ತು ಅವೇ ರಾಸಿ ಪಾಡಿನ ಇಟ್ಟು 3 ಕೆಜಿಗೆ 100 ರೂಪಾಯಿ ಪಾರ್ದಿತ್ತು ಎಂಕ ಆಶ್ಚರ್ಯ ಉಂಟು ತೂಯರ ಒಂಜೇ ಲೆಕ್ಕುಂಡು ಕುಕ್ಕು ಅಂಡಲ್ಲ ರೇಟ್ ಡಿಫ್ರೆಂಟ್ ಯಾನ್ ಪೋದು ಅಂಗಡಿ ದಾಟ ಕೇಂಡೆ ಹೌದಾನೆ ರೇಟ್ ಡಿಫ್ರೆಂಟ್ ಅಂದು ಐಕ ಅಂಗಡಿದಾರ ಒಂಜಿ ಪಾತೆರ ಬಂಡೇರು ಅವು ಇತ್ತಲೆ ನನ್ನ ಮನಸ್ಸು ಅಂಚನೆ ಉಂಟು ಅಂಚಿನದ ಬಂಡೀರು ಬ್ಯಾವರ್ಸಿ ಬೋರ್ಡ್ ಅಂಡ ದೆತ್ತೋನಿ ಜಿಂದ ನಾಯ್ದ ಲೆಕ್ಕ ಪೋ ಬಂಡಿ ಅತ್ಯ ಈ ಅಂಕಿ ಏತು ಸಾಲ ಉಂಡು ಗೊತ್ತುಂಡ ಏಪತ್ತು ಉಂಡಲ್ಲ ಇಲ್ಲದಲ್ಪ ಸಾಲದಕ್ಕೂ ಬತ್ತುಂಟು ಮಾರೆ ಬಲ್ಪ್ಗೆ ಕಿರಿಕಿರಿ ಆಪುಂಡು ಏಪ ಮುಗಿಪುಂಡೆ ಅನ್ನ ಸಾಲ ಹೆಂಗೆ ಗೊತ್ತಿಚ್ಚಿ ಇತ್ತ ಬಂದ್ಪುನು ಇತ್ತ ನಮಗೆ ಮೂಲ ಬೂರ್ದು 10 ಲಕ್ಷ ದಿಕ್ಕಿನ 10 ಲಕ್ಷ ಐಟ್ ಒಂಜಿ 8 ಲಕ್ಷ ಅಂದಿ ಒಂದು ಎನ್ನ ಸಾಲ ಮತ್ತೆ ಮುಗಿಯ ನಿಕ್ಲ 2 ಲಕ್ಷ ಕೊರ್ಪೆ ಅವೇನ್ ಚಾಪುಂಡಿಯಾ ಏನ್ ಪೆಜ್ಜಿನಿ ಆನತ್ತ ಮಾರೆ ಪನ್ನಿನೇರು
ಪಂಡಿ ನೀರು ಪಂಡಲ ಫಸ್ಟ್ ಪೆಜ್ಜಿನೇ ಯಾರ ಸಮ ಪುನನ ಮಾತ್ರ ಸಮ ಮಂತದು ಸಮ ಎಂಚಾಪುಂಡಿಯ ಬೋರ್ಡ್ ಅಂತ ತೆತ್ತು ಇಲ್ಲ ನಿನ್ನ ಡೋಂಗಿ ಬರ ಬರ್ಚಿ ಡೋಂಗಿ ಡೋಂಗಿ ಬರ ಬರ್ಚಿ ಡೋಂಗಿ ಹಾ? ಇಚ್ಚ ಮಾರ ಡೋಂಗಿ ಬರ್ಚಿ. ತಿಕ್ಕಿ ನೀನು ಕತ್ತ ಮಾರ ಡೋಂಗಿ ನೀನು ಪೂಜಿ ಮಾತಾಡ್ಲ ಡೋಂಗಿ ತೆತ್ತನು ಯಾರು ಮಾತಾ ಅಂಚತ್ತಿ ಇತ ಮುಲ್ಪ ಬನ್ನಗ ನಿಖಿಲ್ ಪೋಲೆ ನಿಖಿಲ್ ಪೋಲೆ ಈ ಅಕ್ಕಲ್ಡೆ ದಾದ ಬಂದ್ವಿ ಓಕ ಅಕ್ಕಲಿ ಸೇರ್ಕೊರಚ್ಚಮ್ಮ ಸರಿ ಥಿಂಕ್ ಮಲ್ಪಡು ಅರ್ಧ ಬೋತ್ ಹಾಕ್ಲೆ ಎಂತ ಮಾರೆ ತೂಕ ಯಾನೊಂಜಿ ಹೇಳ್ದಿಯೋ ಒಂದು ನಿಕ್ಕೊಂಜಿ ಮೂಜಿ ಕೊರ್ಪೆ ಅವು ಎಂಚೆಯ ಸಮ ಸಮ ಓಡಂಡ ತೆತ್ತೋನು ಮಾರೆ ಯಾನ್ ಪೆಜ್ಜಿ ನಿತ್ ಬಂಡೆ ತಬಕ ಪೀರ ಪೀರ ನಿಮ್ಮ ಪಂಡಿ ನೀರು ಪಂಡಿ ನೀರು ಓಡಂಡ ತೆತ್ತೋನು ಪಂಡಿ ನೀರು